ಐತೆ ಒಂಜಿ ಸುಕನ್ಯಾ ಯೋಜನೆದ ಬಗ್ಗೆ ಪನ್ಪೆನಿಕ್ಲಿಗೆ ಹಾಯ್ ಲವ್ಬರ್ಡ್ಸ್ ಲವ್ಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಕೊಡದ ಬ್ಲಾಗ್ ಕಂಟಿನ್ಯೂಯೇಷನ್ ಆವೊಂದುಂಡಿನಿ ಸೊ ಇನಿ ದಾದ ಪಂಡ ಅವೆನಿಕ್ಲಿಗೆ ಲಾಸ್ಟ್ ವಿಡಿಯೋಡೆ ಪಂತೆ ದಕ್ಷಿಣ ಬರ್ತಡೆ ಅಂತ ಪಂದು ಸೊ ಆಡೆಗೆ ಪೋರೆಂಡು ಒಂಜಿ ಎಲ್ಯ ಮಟ್ಟದ ಒಂಜಿ ಪಾರ್ಟಿ ಮಂತ್ ಬರ್ಕ ಪಂದುಲ್ಲ ಅಂಚನೆ ಇಂಥ ಬ್ಲಾಗ್ ಡ್ಯಾನ್ ಒಂಜಿ ಎಟ್ಟಿ ಮಸಾಲ ಮಲ್ಪನೇನು ಸಿಂಪಲ್ ಅದು ಮಲ್ಪನೇನು ತೋಚ್ಪಾವೆ ಒಂದು ನಮ್ಮ ಮ್ಯಾಂಗ್ಳೂರು ಸ್ಟೈಲ್ ಡೆಂಚ ಮಲ್ಪುವೇರು ಅಂತ ಪಂದು ಅದೇ ಪಂಡ ಮಸ್ತ್ ಜನ ಕಪಲ್ಸ್ ನಕಲು ಔಟ್ಸೈಡ್ ಉಪ್ಪೇರು ರಡೇ ಜನ ಉಪ್ಪೇರು ಸೊ ಅಕ್ಲಿಗೆ ಗೊತ್ತಿ ಪೂಜೆ ಇದಕ್ಕೋಸ್ಕರ ಈ ರೆಸಿಪಿ ನಾನು ಇಂಥ ವಿಡಿಯೋ ಪಾಡೊಂದಿಲ್ಲ ಅಂಚನೆ ಮಸ್ತ್ ಜನಕ್ಕೆ ಏನಂತಾರೆ ಸುಕನ್ಯಾ ಯೋಜನೆದ ಬಗ್ಗೆ ಒಂಚೂರು ಪನ್ಲೆ ಆಯ್ತ ಬಗ್ಗೆ ಒಂದು ಬೇಸಿಕ್ ಪನ್ ಪ್ಯಾನ್ ಬೇಸಿಕ್ಸ್ ದಾದೊಂಡು ಪೂರ ಪನ್ ಪ್ಯಾನ್ ಅಂಚ ಸರಿ ಗೈಸ್ ಇಂಥೊಂದು ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಕೊಡೋದು ಬಂದಿಗಳು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಪ್ಲೆ ಗೈಸ್ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಬೋದು ನಿಕಲು ಅಂಚನೆ ಮೆತ್ತದ ಮರ್ದೊಂಜಿ ಮಾತ್ರ ನಮ್ಮ ಒಂಜಿ 30 ಕಿಲೋಮೀಟರ್ ಎತ್ತಿನಕ್ಲೆಗೆ ಒಂಚೂರು ಎದುರು ಬರ್ಪನಕ್ಲೆ ಕೊರೊಂದಿಲ್ಲ ಅದೇ ಪಂಡ ಒಂಜಿ 2 days ಆಯ್ಬೊಕ್ಕ ದೀಯಾಡ ಎಂಕಲು ಮಿನಿಮಮ್ ಒಂಜಿ ದಿನ ತಾಗುಂಡೆ ರೀಚ್ ಆವರೆಗೋಸ್ಕರ ಅದಾಗ ಹಾಳಾಗ್ಬೋಗುಂಡು ಅದಕ್ಕೋಸ್ಕರ ನಮ್ಮ ಮುಟ್ಟದಕ್ಲೆಗೆ ಕೊರ್ಪ ಅಂಚೆ ನಿಕ್ಲೆಗೆ ಸುರತ್ಕಲ್ ಅಂಚೆ ಬರ್ರೆತ್ತಿಂದ ಎಂಕುಲು ಕಂತದ ಕೊರ್ಪ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂಚ ಮೆತ್ತದ ಮಾಡಿದ್ರೆ ಮಾತ್ರ ಒಂಚೂರು ದೂರ ಕಡಪುಡೊಂದು ಇಜ್ಜ ಬಾಕಿದ ಪೂರ ಪ್ರಾಡಕ್ಟ್ ಎಲ್ಲ ಕಡಪುಡೋಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸರಿ ಈತನ ಒಂದೊಂದು ಇಂಥ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಮೂಲ ವ್ಲಾಗ್ ಕಂಟಿನ್ಯೂಷನ್ ಆವೊಂದುಂಡು ಗೈಸ್ ಲಾಸ್ಟ್ ಟೈಮ್ದ ವೀಡಿಯೋಡು ತೂತಾರೆ ನಿಕುಲು ಸಾನ್ವಿಲ್ಲ ದಕ್ಷಲ ಗೊಬ್ಬೊಂದಿತ್ತೇರು ಬಯ್ಯಾನಾಗ ಒಂಜಿ ಅಕ್ಲಿತ್ತ ಇಂಚೆನೆ ಗೊಬ್ಬರ ಸ್ಟಾರ್ಟ್ ಮನ್ಪುವೆರು ಒಂಜಿ ಡ್ಯಾನ್ಸ್ ಮನ್ಪುನನ ಸಾನ್ವಿಗಂತೂ ಮಸ್ತ್ ಖುಷಿ ಇತ್ತೆ ದಕ್ಷ ಬೈದಿನ ಇಜಿನ ಏಪಲ ಒರ್ತೆ ಗೊಬ್ಬೊಂತೋಲು ಇತ್ತೆ ಒಂಜಿ ಪಾರ್ಟ್ನರ್ ತಿಕ್ಕಿಲ್ಲ ಕಾತನೆಲೆಗೆ ಗೊಬ್ಬರ ಮಸ್ತ್ ಪಂಡ ಮಸ್ತ್ ಖುಷಿ ಇಟ್ಟೊಲ್ಲೋಲು ಏತ್ ಬಂದೆ ಒರ್ತೆ ಗೊಬ್ಬುನ ಅಂಚ ಅದು ಎಲೆಗಳು ಒಂಚೂರು ದಕ್ಷಿಣ ಒಟ್ಟು ಗೊಬ್ಬದು ಅಂತ ಲಾಯ್ಕ ಅವನು ಇಂಚೆನೆ ಒಂತ ಪೊರ್ತು ಗೊಬ್ಬು ಇರಾಕಲು ಅಕಲ್ ಗೊಬ್ಬನ ತೂದು ಎಂಜಾಯ್ ಮನ್ಪ್ಲೇನಿಕಲು ಮೂಲ್ತು ಒಂದು ರಡ್ಡು ಜನಕ್ಲ ಗೊಬ್ಬು ಸಾಕಾತಂಡಿತ್ತೆ ಕಾರ್ಟೂನ್ ಪಾಡ್ದು ಕೊಡ್ತೆ ಟಿವಿಡ್ ಅಂಚ ಅದು ರಡ್ಡು ಜನದ ಕಾರ್ಟೂನ್ ತೂ ಒಂದಿಲ್ಲ ರಂಡು ಸರಿಟ್ ಕಾರ್ಟೂನ್ ತೂಪುಜಾರ ನಡು ಟಕಲನೆ ಕೆಲವು ಗೊಬ್ಬಟ್ಟಿಗೆ ಉಪ್ಪುಂಡು ಕೆಲವು ಪೂರ ಪೋಖ್ರಿಲ್ ಪೂರ ಮಲ್ಪರಿಪ್ಪುಂಡು ಅಕಲಿಗೆ ಈಗಲ್ಲ ಸಾನ್ವಿನಲ್ಲ ದಕ್ಷಿಣಲ್ಲ ಗೊಬ್ಬು ದಾಂಡು ತುಲಿ ಬತ್ತಿರ್ಮಿತ್ತು ಹಾಯ್ ಮಲ್ಪ್ಲಿ ಸಾನ್ವಿ ಹಾಯ್ ತುಲಿ ಎಂಗಲ್ಲ ಸಾನ್ವಿ ವಾಚ್ ಪಾಡ್ದೆ ರಂಚ ಅದು ತೋಚ್ಪಾರಿ ಬತ್ತೀರಿ ತೋಚ್ಪಾಲಿ ಗೈಸ್ನಕ್ಲಿ ತೋಚ್ಪಾಲಿ ಎಂಗಲ್ಲ ಶಾನ್ ಬಬ್ಬದ ವಾಚ್ ಏರ್ ಬಬ್ಬ ಕೊರ್ನಿ ಏರ್ ವಾಚ್ ಕೊರ್ನಿ ರೆಗ್ ಪಪ್ಪ ಹೊಪ್ಪ ಕೊರ್ನಿ ಬಂಗಾರಗೆ ಎಂಗಲ್ಲ 10 ದಿನ ಏನೊಂಜಿ ಗ್ಯಾಪ್ ಕೊಡ್ದಿತ್ತೆ ಅದೇ ಪಂಡ ಮೇನ್ ರೀಸನ್ ಸಾನ್ವಿಗೆ ಅಂತೆ ಹುಷಾರಿತ್ತೆ ಜಿ ಜ್ವರ ಪೂರ ಇತ್ತಂಡು ಸೊ ಒಂಥ ದಿನ ತಾಗಂಡು ಅಲ್ಲೆಗ್ಲ ಮೂಡಿತ್ತಜಿ ಎಂಕ್ಲ ಮೂಡಿತ್ತಜಿ ಅಂಚ ಅದು ಬ್ಲಾಗ್ಸೇ ಪಾಡ್ರಾಯ್ಜಿ ವಿಡಿಯೋಸ್ಲ ಮಲ್ಪರೆ ಆವಂದಿತ್ತಜಿ ಅಂಚ ಅದು ಕಷ್ಟ ಆವಂದಿತ್ತು ಅಂಚ ಅದಕ್ಕೋಸ್ಕರ 10 ದಿನ ಗ್ಯಾಪ್ ದೀನಿ ಹೆಂಗಲ್ಲ ಸಾನ್ವಿ ಗಡಿ ವಾಚನ್ ದಕ್ಕೊಂತೋಲ್ಸು ಅಲ್ಲಿ ನಮ್ಮೆರ್ನೊಟ್ಟು ಕೊಡ್ದು ಬೈದೆ ಬಾಲೇನೆ ಓಕೆ ಗೈಸ್ ಇತ್ತೆ ನಮ್ಮ ಒಂಜಿ ಸಿಂಪಲ್ ಆದ ಒಂಜಿ ಎಟ್ಟಿ ಮಸಾಲೆ ಇಂಚ ಮಲ್ಪೊಂದು ತೂದ್ ಬರ್ಕ ಫುಲ್ ಡೀಟೇಲ್ ಆದ ಪನ್ಪೆ ಸಿಂಪಲ್ ಆದ ನಮಕ್ ಇಲ್ಲಡಿತ್ತಿನ ಐಟಮ್ನ ಯೂಸ್ ಮಂತದ್ದು ಮನ್ಪೊಲಿ ಇದೆಲ್ಲ ಎಕ್ಸ್ಟ್ರಾ ಟೇಸ್ಟ್ ಉಂದತ್ತು ನಮಕ್ ನಾರ್ಮಲ್ ನಮ್ಮ ಕುಡ್ಲಾಡಿ ಎಂಚ ಪುರ ಮನ್ಪೋತಿಲಿ ಅಂಚ ಸ್ಟೈಲ್ ಹಾಕೊಂಡು ಸೊ ತೂದ್ ಬಲೆ ಎಂಚ ಮಲ್ಪುನೊಂದು ಬಂದು ಮೂಲ್ತುಲೆ ಒಂದು 250 ರೂಪಾಯಿದ ಎಟ್ಟಿ ಈತಿತ್ತಂಡು ಸೊ ಒಂದು kg ಈತಂದು ಗೊತ್ತು ಜಂಕ್ 250 ರೂಪೀಸ್ದ ಎಟ್ಟಿ ಈತ ತೆಗೆದಿತ್ತು ನಂಗೆ ಸೊ ಈತ ಎಟ್ಟಿ ಬೋರ್ಡು ಅಂಚನೆ ನನ್ನ ತಾಯಿಕ್ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಬರ್ಕ 3 ಚಮಚ ಕೊತ್ತಂಬರಿ 2 ಚಮಚ ಸಾಸಿಮೆ 2 ಚಮಚ ಜೀರಿಗೆ ಅಂಚನೆ 1 ಚಮಚದಾತ ಓಮ ಅಂಚನೆ ಚಿಟಿಕೆ ಮೆತ್ತೆ 1 ಚಮಚದಾತ ಮಂಜೋಲು ಅಂಚನೆ ಒಂತೆ ಪುಳ್ಳಿ ಅಂಚನೆ ಒಂಜಿ 10 ಬೆಳ್ಳುಳ್ಳಿ ಒಂಜಿ 3 ತುಂಡು ತಾತ ನೀರುಳ್ಳಿ ಸೊ ಅಂಚನೆ ಒಂಜಿ ಇರುವ ಮುಂಚಿ ಬೋಡು ಬೊಕ್ಕ ಒಂಜಿ ಅರ್ಧ ಗಡಿ ತಾರಾಯಿ ತೊಲೆ ಈತೆಯನ್ನು ಪೆರೆದೀತೆ ಮೂಲು ನಾನು ಇತ್ತೆ ಒಂಜೊಂಜನೆ ಫ್ರೈ ಮಂತೊಂದು ಪೋಯಿ ಫಸ್ಟಿಗೆ ಇತ್ತೆ ನಮ್ಮ ಮುಂಚಿನ ಲಾಯ್ಕ್ ಮಂತದ್ದು
ಮಂತದ್ದು ಫ್ರೈ ಮಂತೊನ್ಗ ಶೋಕುಡು ಫ್ರೈ ಆವೋಡು ಅವು ಫ್ರೈ ಆಯಿ ಬೊಕ್ಕ ನಮ್ಮ ಬೇತೆ ಪೂರ ಇಂಗ್ರೀಡಿಯೆಂಟ್ಸ್ ಉಂಡತೆ ಮಾತೆಲ್ಲ ಒಟ್ಟು ಒಂಜಿ ನಿಮಿಷ ಯಾವ ನಿಕುಲು ಕೈಲಾಡ ಎರಡೇ ಯಾವ ಐಕ್ ಸೊ ಮಸ್ತ್ ಸತ್ತಿ ಪೊತ್ಪೋಡುಂದಾಲೆಜ್ಜಿ ಅಂಚನೆ ಒಂಜಿ ರಡ್ಡ್ ಬಟಾಟೆ ಅಂಚನೆ ಒಂಜಿ ನೀರುಳ್ಳಿ ಅಂಚನೆ ಒಂಜಿ ಟೊಮೆಟೊ ತೊಂದತುಲೆ ಆನ್ ಮೂಲು ಸೊ ಮಸ್ತ್ ಟೇಸ್ಟ್ ಆಪುಂಡು ಅದಕ್ಕೋಸ್ಕರ ನಾನು ಇತ್ತೆ ಆನ್ ಮೂಲು ಪೂರ ಫ್ರೈ ಮಂದಿನ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ನಾನು ಫಸ್ಟ್ಗೆ ಕಡೆ ಒಂದುಲ್ಲೆ ಖಾಲಿ ಮುಂಚೆ ಸಾಮಾನು ಮಾತ್ರ ಆನ್ ಮೂಲು ಕಡೆ ಒಂದುಲ್ಲೆ ಅಂಚನೆ ಕಡೆದಾಯ ಬೊಕ್ಕ ತಾರಾಯಿ ಮೂಲು ಪಾಡೊಂದುಲ್ಲೆ ತುಲೆ ತಾರಾಯಿ ಪಾಡ್ದು ಬೊಕ್ಕ ಕೊಡೋರ ಲೈಕ್ ಮಂತ್ ಸಣ್ಣ ಗ್ರೈನ್ ಆವೋಡು ಅಂಚನೆ ಅವು ಗ್ರೈನ್ ಆವೊಂದುಂಡು ಮತ್ತೆ ಒಂಚೂರು ಒಂಜಿ 2-3 ಚಮಚದಾತ ಎಣ್ಣೆ ಪಾಡೋಡು ಒಂಜಿ ಇಲ್ಲಡ್ ಬಿಸಲಿತ್ತ ನಮ್ಮನ್ಪ್ಲೆ ನಮ್ಮ ಬಿಸಲೆ ಎಲ್ಲಿ ದರ್ತು ಪಾಡ್ದು ನಂಚ ಅದು ಈ ತೋಪುಡು ಮಂತೊಂದುಲ್ಲೆ ಎಣ್ಣೆ ಪಾಡಿ ಬೊಕ್ಕ ಒಂಜಿ ನೀರುಳ್ಳಿ ಅವೇನು ಶೋಕ್ ಮಂತ್ ಫ್ರೈ ಮಂತೊನ್ಲೆ ಅಂಚನೆ ಬೇಸೊಪ್ಪು ಅಂಚನೆ ಟೊಮೆಟೊ ಒಂದೇನೆಲ್ಲ ಲಾಯ್ಕ್ ಮಂತದ್ದು ಬೇಯ್ಪಾಲೆ ಅವು ಬೇಯ್ತಿ ಬೊಕ್ಕ ನಮ್ಮ ದೀತಿನ ಎಟ್ಟಿ ಉಂಡತೆ ಸೊ ಅವೆಲ್ಲ ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತ್ಲೆ ನೆಕ್ ನೀರು ಪುರ ದಾಲ ಬಾಡ್ರೆ ಪೂರಜ್ಜಿ ಎಟ್ಟಿ ನೀರು ಹಾಪುಂಡು ತುಲೆ ಈತ ನೀರು ಆಂಡು ಸೊ ಅಂಚನೆ ಅವು ಆಯ್ ಬೊಕ್ಕ ಒಂಚೂರು ಬೇಯ್ತಿ ಬೊಕ್ಕ ಬಟಾಟೆನ ಪಾಡ್ಲೆ ಬಟಾಟೆ ಪಾಡ್ದು ಐಕ್ ಮಂಜೋಳದ ಪೊಡಿ ಅಂಚನೆ ಕಲ್ಲುಪ್ಪು ಏನು ಮುಲ್ದೆ ತೊಂದರೆ ಒಂಜಿ 3 ಸ್ಪೂನ್ ಅದು ಕಲ್ಲುಪ್ಪು ತೊಂದೆ ಅವೇನು ಪಾಡ್ದು ಲಾಯ್ಕ್ ಮಂತದ್ದು ಮಿಕ್ಸ್ ಮಂತೊಂದುಲ್ಲೆ ತುಲೆ ಅಂಚನೆ ಒಂಜಿ 5 to 6 minutes ಇಂಚನೆ ಬೇಯೋಡವು ಲಾಯ್ಕಡೆ ಬೇಯೋಡು ದಾಲ ನೀರು ಪೂರ ಆ್ಯಡ್ ಮನ್ಪರೆ ಪೋಡ್ಚಿ ಸೊ ಇಂಚನೆ ಲಾಯ್ಕ್ ಹಾಪುಂಡು ನಾನು ಎತ್ತೆ ಅವು ಬೇಯ್ತಿ ಬೊಕ್ಕ ನಮ್ಮ ರೆಡಿ ಮಂದಿನ ಮಸಾಲ ಉಂಡುತ್ತಲೆ ಸೊ ಫುಲ್ ಸಣ್ಣ ಆತಂಡು ಅವೇನು ಪಾಡ್ದು ಲಾಯ್ಕ್ ಮಂತದ್ದು ಮಿಕ್ಸ್ ಮಂತೊನ್ಲೆ ನಿಕ್ಲೆ ಗಸಿ ಬೊಡಿತಿನ ಗಸಿ ಮನ್ಪೊಲಿ ಸಾರು ಬೊಡಿತಿನ ಅವೇನು ಸಾರು ಮನ್ಪೊಲಿ ಸೊ ತುಲಿ ಮುಲ್ ರೆಡಿ ಆಂಡ್ ಎಟ್ಟಿ ಮಸಾಲ ಸೊ ಮುಂಚೆನೆ ಮನ್ಪುಲಿ ಮಸ್ತ್ ಶೋಕಿಪ್ಪುಂಡು ఇంకా నా బ్లాగర్ తులే నెక్స్ట్ బ్లాగర్ ఫుల్ ట్రైపాడ్ పక్కన తిరగా ఉంది లేదు ఎంచిన సాన్యావు ఎంచినావు అవి ఎంచమల్పు నమ్మ వీడియో ఎంచమంటున్నైట్ ఎంచమంటున్న వీడియో దీలే ఆయన దీలే ఓకే ఎంచమల్పును దక్ష బాబు ఎంచ మామి ఎంచ వీడియో మనం పనులే తోచిపాలి ఎంచిన ఓడమణ మంత్ర ಎಂಚ ಆಕ್ಷನ್ ಪೂರ ಎಂಚ ಮಲ್ಪೇರು ಮಾಮಿ ಟ್ರೈಪಾಡ್ ಐತೆ ಅವು ಕ್ಯಾಮರಾ ಅಂದೆ ಅನ್ಲೆ ಒಂದಿತ್ತೆ ಕ್ಯಾಮರಾ ಇರು ಆಯ್ತದವ್ರು ಪಾತೇರು ಎಂಚ ಕೇಂದ್ರ ಜವು ಇರೇ ತೋಜುಂಡು ಅಲ್ಲಿ ಬಗ್ಗದನತೆ ತೋಜುಂಡಿರೇ ಹಾ ಪನ್ಲೆ ಎಣ್ಣೆ ಪಾಡೋಡು ಅವಳು ತುಲಿ ಮೂಳು ತುಲಿ ಹೆಂಗಲ್ಲ ಸಾನಿನ ಬೇರೆ ತುಲಿ ಒಬ್ರು ತುಲಿ ಪೂರಾ ಗರ್ತ್ ಬಾಯಿ ಪಾಡು ಇರುತ್ತೆ ಸಣ್ಣ ದಕ್ಷಲ ಗುಬ್ಬೊಂದುಲ್ಲೇರು ತುಯಾರ್ನಿಕಲು ನನಂತೆ ಪೊರ್ತುಡ್ ನಮ್ಮ ಇತ್ತೆ ಪಿದಾಡ್ ಗಾಡಿಗೆ ಐಡು ತುಂಬು ಇತ್ತೆ ಒಂಜಿ ಸುಕನ್ಯಾ ಯೋಜನೆದ ಬಗ್ಗೆ ಪನ್ಪೆನಿಕ್ಲಿಗೆ ಸುಕನ್ಯಾ ಯೋಜನೆ ಉಪ್ಪುನ್ ಖಾಲಿ ಪೊಂಜೋಕ್ಲಿಗೆ ಮಾತ್ರ ಒಂಜಿ ಬಾಲೆ ಪುಟಿನ ಒಂಜಿ ಆಜಿ ತಿಂಗಳು ಬೊಕ್ಕ ನಿಕುಲ್ ಆಧಾರ್ ಕಾರ್ಡ್ ಮನ್ಪೇರು ನಿಕ್ಲೆ ಬೇಗನೆ ಮನ್ಪೇರು ಒಂಜಿ ವರ್ಷದಲ್ಲೇ ಮನ್ಪೇರು ದಾಲ ಪ್ರಾಬ್ಲಮ್ ಇಜ್ಜಿ ನಿಕ್ಲೆ ಈಗ ಸುಕನ್ಯಾ ಯೋಜನೆ ಮನ್ಪುಡ ಫಸ್ಟ್ಗೆ ಆಧಾರ್ ಕಾರ್ಡ್ ಬೋರ್ಡೆ ಬಾಲೆದ ಆಧಾರ್ ಕಾರ್ಡ್ಗೆ 3 ಡಾಕ್ಯುಮೆಂಟ್ಗೆ ಏನ್ವೇರು ಒಂಜಿ ಬಾಲೆದ ಒರಿಜಿನಲ್ ಬರ್ತ್ ಸರ್ಟಿಫಿಕೇಟ್ ಅಕ್ಲೆ ಸ್ಕ್ಯಾನ್ ಮನ್ಪರೆ ಎಪ್ಪುಂಡು ಜೆರಾಕ್ಸ್ ಅತ್ತು ಒರಿಜಿನಲ್ ಬರ್ತ್ ಸರ್ಟಿಫಿಕೇಟ್ ಪಿರ ಕೊರ್ಪೇರು ಅಂಚನೆ ಬಾಲೆದ ಪಪ್ಪಮ್ಮನ ಆಧಾರ್ ಕಾರ್ಡ್ ಅವು ಜೆರಾಕ್ಸ್ ಕೊರೋನ ಅಣ್ಣನಮ್ಮ ಈ 3 ಡಾಕ್ಯುಮೆಂಟ್ ಅಕ್ಲೆ ಬೋರ್ಡು ಸೊ ಒಂದು ಆಧಾರ್ ಕಾರ್ಡ್ ಮನ್ಪರೆ ಈತೆ ಅಂಚನೆ ಆಧಾರ್ ಕಾರ್ಡ್ ಆಯ್ಬೊಕ್ಕ ಜೋಕಲ್ನ ಸುಕನ್ಯಾ ಯೋಜನೆ ಮನ್ಪೊಡಾಂಡ ನಮ್ಮ ಒಂದು SB ಅಕೌಂಟ್ ಇಪ್ಪೋಡು ಅವಳು SB ಅಕೌಂಟ್ ನಮ್ಮ ಕ್ಯಾಶ್ ಪಾಡೊಂದಿತ್ತಾಡ ನಿಕ್ಲೆಗೆ ಈತೆಂದು ಪಂದತ್ತಿತ್ತು ನಿಕ್ಲೆ ಒಂದು 2000 ಹಿಡಿದು ಸ್ಟಾರ್ಟ್ ಮಾಡ್ತಾರಡ ನೆಕ್ಸ್ಟ್ ಮಂತ್ ನಿಕ್ಲೆ 2000 ಕಟ್ಟರೆ ಆಯ್ಜಿರ ಒಂದು 500 ಕಟ್ಟರೆ ಹಾಪುಂಡ ಆತೆಲ್ಲ ಕಟ್ಟೋಲಿ ನಿಕ್ಲೆಗೆ ಈತಂದೆ ಅಮೌಂಟ್ ಒಂದು ಅಲೆಜಿ ಬ್ಯಾಂಕ್ RD FD ಪುರ ಮನ್ಪೋತುಲೆ 1000 ಕಟ್ಟಾಪಿಲ್ಲಕ ಅಂಚಂದದ ಅಲೆಜಿ ನಿಕ್ಲೆಗೆ ಏತ ಹಾಪುಂಡ ಆತೇನು ಪಾಡೊಂ ಪೋಲಿ ಐಟ್ ಅಂಚನೆ ನೆಟ್ ಇಂಟ್ರೆಸ್ಟ್ಲ ಜಾಸ್ತಿ ಗೈಸ್ 7.6 ಹಿಡಿದು 8 ಮುಟ ಐತೆ 8 ಮುಟ ಆತಂಡು ಪರ್ಸೆಂಟೇಜ್ ಅಂಚದು ಮಸ್ತ್ ಎಡ್ಡೆ ಒಂದೇನು ಫಿಕ್ಸ್ಡ್ ದೀಪಿನ ಪಂಡ ಒಂದು 21 ಇಯರ್ ಮುಟ ಫಿಕ್ಸ್ಡ್ ದಿಯೋಡ್ ನಡು ದೆಪ್ಪ ರ್ಯಾಪುಜಿ 21 ಇಯರ್ ಮುಟ ನಿಕುಲು ಏತ್ ಪಾಡುವಾರ ಆತು ನೇನು ಸ್ಟಾರ್ಟ್ ಮನ್ಪುನು 250 ಹಿಡ್ದು 250 ರೂಪೀಸ್ ಹಿಡ್ದು ಸ್ಟಾರ್ಟ್ ಮನ್ಪುನು ಅಂಚನೆ ನಿಕುಲು ನೆಕ್ಸ್ಟ್ ಕಂತಡ 2000 ಕಟ್ಟಿಯಾರಡ ಅಂಚನೆ ನೆಕ್ಸ್ಟ್ ಕೂಡ ಒಂದು 500 ಅಂಚನೆ ನಿಕ್ಲೆಗೆ ಏತ್ ಆಪುನ ಆತೇನು 21 ಇಯರ್ ಮುಟ ನಿಕುಲು ಪಾಡೊಂದೇ ಪೋಡು ನಿಕ್ಲೆಗೆ ಇನ್ ಕೇಸ್ ನಡುಟು ಬೋರ್ಡು ಬಂದು ದೆಪ್ಪರಿಜ್ಜಿ 18 ಇಯರ್ಸ್ ಆಯ್ಬಕ್ಕ ಮೆಚುರಿಟಿ ಬಂದುಪ್ಪುಂಡು ಸೊ ಆ ಮೆಚುರಿಟಿಡ್ ನಿಕ್ಲೆಗೆ 50% ನಿಕುಲ್ ಕಟ್ಟಿದಿನ ಕ್ಯಾಶ್ ಕೊರ್ಪೇರು 21 ಇಯರ್ ಕಂಪ್ಲೀಟ್ ಆಯ್ಬಕ್ಕ ಬಾಕಿದ ಅಮೌಂಟ್ ನಿಕ್ಲೆ ಕೊರ್ಪೇರು ನಿಕ್ಲೆ ನಡುಟು ದೆಪ್ಪೊಡದಿತ್ತಂಡ 18 ಇಯರ್ಸ್ ಆವೋಡು ಬಾಲೆಗೆ ಸೊ ಒಂದು ಮಲ್ಪನೇರ್ದು ಮಸ್ತ್ ಎಡ್ಡೆ ಗೈಸ್ ನಿಂಗಲ್ಲ ಜೋಕುಲೆಗೆ ಎಜುಕೇಷನ್ಗೆ ಆವಡು ಅಂಚನೆ ಮ್ಯಾರೇಜಿಗೆ ಆವಡು ಅದಾಂಡಲ್ಲಿ ಫ್ಯೂಚರ್ ಪ್ಲಾನ್ ಇತ್ತಂಡ ಸೊ ಈತ ಅಮೌಂಟ್ ನಿಕ್ಲೆಗೆ ಹೆಲ್ಪ್ ಆಪುಂಡು
ಒಂದೇನು ಎಂಚ ಪೇ ಮನ್ಪುನ್ ಪಂಡ ನಿಕ್ಲೆ ಮಂತ್ಲಿ ಯಾಕಲ್ಲ ಒಂಜಿ ಆ್ಯಪ್ ಉಪ್ಪುಂಡು ಗೈಸ್ ಆ ಆ್ಯಪ್ ಪೋಯರ್ಡ ನಿಕ್ಲೆಗ್ ಯಾನ್ ಅವತ್ತ ಫುಲ್ ಡೀಟೇಲ್ಸ್ ಕೊಡ್ದುಪ್ಪೆ ಇನ್ಸ್ಕ್ರಿಪ್ಷನ್ ಡ್ಯಾನ್ ಕೊಡ್ದುಪ್ಪೆ ನಿಕ್ಲೆಗ್ ತೂವಲ್ಲಿ ಅವ್ಲು ಪೋದು ಸೊ ನಮ್ಮ ಅಕೌಂಟ್ ಉಡ್ದೆ ಕಟ್ ಆಪುಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ನಿಕುಲು ಅವಲೇ ಪೋದು ಪೇ ಮನ್ಪೊಡು ದಾಲಿಜ್ಜಿ ನಮಕ್ ಇಲ್ಲಡೆ ಕುಲ್ದಿನ ಅವಲೇ ಪೇ ಮನ್ಪೊಲಿ ಅಂಚ ಸೊ ನೆಟ್ ದಾಲ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನಿಕುಲ್ಲೆ ಸುಕನ್ಯ ಯೋಜನೆ ಮಂತಿತ್ತು ಜರ್ಡ ಬೇಗ ಪೋದು ಸುಕನ್ಯ ಯೋಜನೆ ಮಂತೊನ್ಲೆ ಬಾಲ್ಯದ ಫ್ಯೂಚರ್ಗೆ ಇತ್ತೇನೆ ಪೂರ ಒಟ್ಟು ಮಂತೊನ್ಲೆ ಸೊ ದುಂಬ ಪೂರ ನಂಗೆ ಆಪ್ಷನ್ ಇತ್ತೇಜಿ ಅಂಚಿನ ನಮ್ಮ ಒಂಜಿ ಡಬ್ಬೆಡ್ ಬಾರ್ದಿತ್ತ ಬಟ್ ಅವೇನು ದಾದಾಂಡಲ ಖರ್ಚು ಬರ್ಕೊಂಡು ದೆಪ್ಪು ಬಟ್ ನೆಟ್ ಅಂಚತ್ತ 21 ಇಯರ್ ಮುಟ್ಟ ನಿಕ್ಲೆಗ್ ಮುಟ್ಟಾರೆ ಇಜ್ಜವೇನೆ 18 ವರ್ಷದ ಮಾತ್ರ ದೆಪ್ಪೊಲಿ ಅರ್ಧ ಕ್ಯಾಶ್ ಬಾಕಿದ ಅರ್ಧ ಕ್ಯಾಶ್ 21 ಇಯರ್ ಆಯ್ ಬೊಕ್ಕನೆ ನಿಕ್ಲೆ ಕೊಡ್ಪೆ ಒಂದು ಪೊಂಜೋಕ್ಲ ಫ್ಯೂಚರ್ಗೆ ಮಸ್ತ್ ಎಡ್ಡೆ ಗೈಸ್ ಮಲ್ತಿತ್ತು ಜರ್ಡ ಮಲ್ಪುಲೆ ಎಂಗಲ್ಲ ದಕ್ಷ ಬಾಬಾ ಬರ್ತಿರ್ತುಲೆ ಹಾಯ್ ಮಲ್ಪುಲೆ ದಕ್ಷ ಬಾಬಾ ಹಾಯ್ ಯಾನ್ ಮೂಲ ಸುಕನ್ಯ ಯೋಜನೆ ಪನೊಂತೆರಡು ಪಿರಾಯ್ಡು ಇಂಕ ಮಕ್ಕಳು ಅಂತ ಆಯ್ತು ದಕ್ಷ ಬಾಬಾ ಹಾಯ್ ಮನ್ಪ್ಲಿ ಇದು ದೂರ ಬೈದಿನಿ ಓಡಿ ಮಿತ್ತು ಎಂಕುಲು ಮೂಲು ಕೇಕ್ಸ್ ಆ್ಯಂಡ್ ಬೇಕ್ಸ್ ಕಾರ್ನಾಡ್ದು ಒಂಜಿ ಶಾಪ್ ಉಂಡು ಸೊ ಇದೇ ಬತ್ತ ಏಪಲ ಇಲ್ಲಾಡ್ದಾದ ಸೆಲೆಬ್ರೇಷನ್ ಮನ್ಪುನ್ ಬಂದು ಒಂಜಿ ಚೇಂಜ್ ಉಪ್ಪಡ್ ಬಂದು ಕಾರ್ನಾಡ್ದ ಶಾಪ್ ಬತ್ತ ನಮ್ಮ ಸೊ ಒಂದು ತುಲೆ ಮಸ್ತ್ ಶಾಪ್ ಉಂಡು ನಮ್ಮ ಕೇಕ್ ಬರ ಜಾಸ್ತಿ ಅದು ಮುಲ್ಪಾಡ್ದೆ ಪತ್ತೊಂಪೊಪ್ಪಿನಿ ಮೂಲ್ ತಗೊಂಡು ಪಾರು ಸಾನ್ಮನ ದಕ್ಷಲ ಮೂಲ್ನ ಕಲ್ನ ಪೂಕುರಿ ಪೂರ ಇತ್ತುಂಡು ಮಸ್ತ್ ದಕ್ಷ ದಾದ ಲೆಕ್ಕ ಅನ್ಪುನೀರು ಹಾಂ ದಾದ ಲೆಕ್ಕ ಅನ್ಪುನು ಉಂದಾವೆ ಇರೆಗ್ ಉಂದಾವೆ ಹಾಂ ಅವು ಗರ್ಲ್ಸ್ನ ಕಲ್ ನೈ ಗರ್ಲ್ಸ್ನ ಅಲ್ಲ ತುಲೆ ಅವಳು ತುಪಿ ಹಾಂ ಅವ ಓ ಬತ್ತ ಗೈಸಲ್ಲಿ ಒಂದು ಕ್ವಾಲಿಟೀಸ್ ಕಾರ್ನಾಟಕ ಬಗ್ಗೆ ಸೆಲೆಬ್ರೇಷನ್ ಮಾಡ್ತಾರೆ ಬಂದು ದಕ್ಷ ಬಾಬನ ಬರ್ತಡೇ ಆಕ್ಚುಲಿ ఆయన బర్త్డే ఫారిన్ డుపు ನಾನು ಆತನೆ ಎಂಗುಲು ಇತ್ತ ಸೆಲೆಬ್ರೇಟ್ ಮಾಡ್ಕೊಂಡು ಹಾ ಒಳ್ಳೆ ಈ ರಂಜು ಬೇತೆ ಬೇರೆ ರಂಜು ಸಪರೇಟ್ ಉಂಟು ಇದು ಹಾಕೊಂಡುಂತಲೇ
ತುಲೆಗೆ ಎಂಟು ತುಲೆಗೆ ಹಂಗಿ ಬೊಕ್ಕ ತೂರೆ ಬೊಕ್ಕ ಪಾಡ್ತುವರೆ ಇಳ್ಳಿ ಮಟ್ಟದ ಸೆಲೆಬ್ರೇಷನ್ ಪೂರ ಗೈಸ್ ನಾನೈತೆ ಒಂತೆ ಪೊಡ್ತೊಡ್ದು ಮುಲ್ಪೊಡ್ದು ಬಿದಾಡ್ನು ನಮ್ಮ ಈ ವ್ಲಾಗ್ ಇಡೇಗೆ ಎಂಡ್ ಆವೊಂದಿಜ್ಜಿ ಕಂಟಿನ್ಯೂಯೇಷನ್ ಉಂಡು ಸೊ ದಾದ ಹಿಂಚಿನ ಪಂದನಿಕಲು ನೆಕ್ಸ್ಟ್ ಡೇ ಆಫ್ಟರ್ ಟುಮಾರೋ ಬರ್ಪುಂಡವು ವಿಡಿಯೋ ಸೊ ಅತನೆಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.